ಎಂಚೊಲ್ಲರು ಮಾತೆಲ್ಲ ಹುಷಾರುಳ್ಳೇನೊಂದೆಲ್ಲ ಎಂಕಲ್ಲ ಮಸ್ತ್ ಹುಷಾರುಲ್ಲ ಚಾಪುರ ಪರಿಹಾರ ದಾದ ತಿಂಡಿ ಇನ್ನೇನು ನಾಗರ ಪಂಚಮಿ ಅತ್ತೆ ಮಸ್ತ್ ಬರ್ಸನೇ ಬರ್ಸ ಕಾಂಡದಕ್ಕನ ಬರ್ಸ ಮಾಮಿಲ ಹಸ್ಬೆಂಡ್ ಪುರ ಇಲ್ಲ ಕೈ ತಲ್ಪನೆ ಪೇರು ಪುರ ಮೈ ಪರ ಅಡೆ ಪೋತೇರು ಮಸ್ತ್ ಗಾಳಿಲ ಬರ್ಸಲ್ಲ ತೋಜು ನಿಜ ಗೊತ್ತಾ ಒಂದಿಜ್ಜಿ ಮಸ್ತ್ ಗಾಳಿ ಬರೋದು ದಾದ ಪುರ ಗಮ್ಮತ್ ಮಲ್ತಾರೆ ನಾಗರ ಪಂಚಮಿಗೆ ಯಾಂಕ್ಲಿಲ್ಲ ಇನ್ನು ದಾದ ಪುರ ಸ್ವೀಟ್ ಮಲ್ತಾ ಅಂತ ದಾದ ಗಮ್ಮತ್ ಮಲ್ತ ನಾಗರ ಪಂಚಮಿಯಿಂದ ಆಯ್ತು ನಂಜು ವಿಡಿಯೋ ಇಷ್ಟ ಲೈಕ್ ಮಲ್ಪ್ಲೆ ಅಂಚನ್ ಸಬ್ಸ್ಕ್ರೈಬ್ ಮಲ್ಪ ತೂತಂಗೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಓಲ ಸ್ಕಿಪ್ ಮಲ್ಪೊಚ್ಚಿ ಆಯ್ನತಿ ಎತ್ತಿ ಶೇರ್ ಮಲ್ಪ್ಲೆ ಗಾಳಿ ಬರೋನುಂಡು ಗಾಳಿ ಬರ್ಸ ಬರೋನುಂಡು ಪಾಯಸ ಮಲ್ದೆ ಗೋಧಿದ ಕಡಿತ ನಾಗರ ಪಂಚಮಿ ಅಂಚ ಸ್ವೀಟ್ ಮಲ್ತಿನ ಪಾಯಸ ಅಂಚೆ ನಿಮ್ಮಳು ಪೊಡಿ ಉಪ್ಪಡು ಮಲ್ದೆ ಅಂಚನೆ ಸಾಂಬಾರು ತರಕಾರಿ ಸಾಂಬಾರು ಮಲ್ದೆ ಮಿಕ್ಸ್ ತರಕಾರಿ ಪಾಡು ಸಾಂಬಾರು ಅಂಚನೆ ಮುಳಂಜಿ ಕಡುಬು ಮಲ್ಪಗಂದು ಒಂಜಾರು ಗ್ಲಾಸ್ ಬ್ಲಂತರಿ ಪಾಡ್ದಿತ್ತೆ ಬೊಕ್ಕ ರೆಸಿಪಿ ಮಲ್ಪನ ತೋಜಪ್ಪೆ ಮೋದಕ ಬರ್ಪನತಿ ಅಂಚ ಮಲ್ಪನ ಕಡುಬು ಕನ್ನಡ ಮೋದಕ ಪನ್ಪೇರು ತುರುಟು ದಾದ ಪನ್ಪೇರು ಗೊತ್ತಿಜಿ ಸ್ಪೆಷಲ್ ಕಡುಬು ಮಲ್ಪಗ ಬಂಡದು ಮತ್ತೆ ಬ್ಲಂತರಿ ಪಂಡಿ ಮತ್ತೆ ಬೊದ್ಲಾಡು 20 ನಿಮಿಷ ಕತೋಜ ಬೆಂಚ ಮಲ್ಪಿನಿ ದಾದನ್ ಬೆಲ್ಲ ತಾರೆ ಬ್ಲಂತರಿ ಇದು ಮಾತ್ರ ಬೋಡಾಯಿನಿ ರೆಸಿಪಿ ಬಂದ ಮಾಜ ದೀತೆ ಅವ್ರನ್ನ ತೋಜತೆ ತಂಚನೆ ಮಾಜಾರ ಬಕ್ಕ ಬೆಲ್ಲ ತಾರೆ ಬರ ಮಿಕ್ಸ್ ಮಲ್ತೀತೆ ಇಂಚ ಏನು ತೋಜಪ್ಪಲಿ ಇಂಚದಲ್ಲಿ ಇಂಚ ಮಲ್ತೀತೆ ಇನ್ನೊಂಜುಂಡತಿ ನೆಟ್ಟು ಮಲ್ಪನು ಫಸ್ಟ್ ಇಂಚ ಮಲ್ತವ ನೋಡು ಕೈಟ್ ಐದು ಬೊಕ್ಕ ಇಂಚೆ ತಿಂಪನ ತುಳ ದಿನ ನಾಣೆಚ ಚುರು ಉಂತೆ ಗುಂಡಿ ಮಲ್ಪುಡ್ದ ಪಂಡ ತಾರೆ ಬೆಲ್ಲ ಪಾಡ್ರ ಅವಡತ್ತ ತಾರೆ ಬೆಲ್ಲ ಪಾಡ್ಬೇಕ ಇಂಚ ಮೂಲ ಪಿಲ್ಲಪ್ ಮಲ್ತು ನಾನು ಗಟ್ಟಿ ಇಂಚ ಪತ್ತೋಡ ಸೇಪ್ ಮುಚ್ಚನ ಪ್ರತಿ ಇದತ್ತು ನಾನು ನಿಧಾನ ಇತ್ತು ನಾನು ಕೊಡಂಜಿ ಮಲ್ಪಂತ ಜಪ ವಂಚನೆ ಇದು ಈತ ಮಲ್ತಿತ್ತೆ ನಾನು ಈತ ಮಲ್ಪರಂಡು ಮೋದಕ ಕಡುಬು ರೆಡಿ ಆಂಡ್ ನಾನು ಬೇಯದಿ ಹೊಡ್ದಿಕ್ಕೆಲು ಇಷ್ಟ ಆಂಡ ನಿಕ್ಲೋರ ಟ್ರೈ ಮಲ್ಪ್ಲಿ ಮೋದಕ ಕಡುಬು ಬಾರಿ ಶೋಕ ಬೆಲ್ಲ ತಾರೆ ಪಾರ್ದು ಮೋದಕ ಕಡುಬು ರೆಡಿ ಆಂಡ್ ತುಳಿ ಬೆಲ್ಲ ತಾರೆ ಪಾಡ್ದು ಕಡುಬು ಮಲ್ತೀನಿ ಚೌತಿ ತಪ್ಪ ಮಲ್ಪು ಇಂಚ ಬೆಲ್ಲ ತಾರೆ ಪಾಡ್ದು ಮಂಜಲ್ದಿರ್ತ ಗಟ್ಟಿ ಇತ್ತಂದ್ರೆ ಮಂಜಲ್ದಿರ್ತ ಗಟ್ಟಿ ಇಜ್ಜಿನ ಇಂಚನಿ ಕನ್ನಡ ಮೋದಕ ಇಷ್ಟ ಲೈಕ್ ಕೊರ್ಪು ಮರಪೊಚ್ಚಿ ಪ್ಲೀಸ್ ಒಂದು ಸಪೋರ್ಟ್ ಮಲ್ಪ್ಲಿ ಎಂಚ ಲೈಕ್ ಮಲ್ಪ್ಲಿ ಸಬ್ಸ್ಕ್ರೈಬ್ ಮಲ್ಪನ್ ತೂಪ್ದಂಗೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪ್ಲಿ ಈಗ ಇಂಚನೆ ತಾರೆ ಬೂರ್ನು ಬಡ್ಡೆ
ಕೊಡೆ ಮಸ್ತ್ ಗಾಳಿ ಅತ್ತೆ ಗಂಡರದ ಮರಲ್ಲ ಒಂಜಿ ಮಗಡ್ದುಂಡು ಅಂಚನೆ ಇಂಚೆ ಪೂರ ಬಡ್ ಬಡ್ ತಾರಾಯಿ ಪೂರ ಗಾಳಿಗೆ ಪೂರ ಬೂರ್ದ ಮೂಲು ಕೋಡೆ ಗಾಲಿಗೆ ಪಪ್ಪಾಯಿ ಬೂರ್ದಿತ್ತನು ಅಂತೇಳಿ ಒಂದು ಬುಲೆದಜ್ಜಿ ಇಜ್ಜಿನ ಪಾಡ್ರಾಪ್ನೊಂದು ಲತ್ತು ಅಂಚ ಈಗ ಬೊರ್ಚಿಂದು ಚೂರಂಡಲ ಕೆಂಪ ದಿಪ್ಪೊಡು ಚೀಪೆ ಒಂದು ಚೂರಂಡಲ್ ಚೀಪೆ ಆವಡು ಐಕ್ ಪೌಡರ್ಂಡ ತುಲಿ ಮಸ್ತ್ ಬೂರ್ದುಂಡು ಕೋಡೆ ಮಸ್ತ್ ಗಾಳಿ ಬಂಡ ಗಾಳಿ ರಾತ್ರಿ ಪಪ್ಪಾಯಿ ಪೂರ ಬೂರ್ದುಂಡು